ಪರವು ಕಲ್ಪಾಯಿನ ಗುರುಕ್ಲೆಗ್ ಮರ್ಯಾದಿ ಮಲ್ತಂಡ ಶಿಷ್ಯರ್ನ ಮರ್ಯಾದಿ ಹೆಚ್ಚುನೊಂದು ಎಡನೀರು ಮಠದ ಶ್ರೀ ಕೇಶವಾನಂದ ಭಾರತಿ ಸ್ವಾಮೀಜಿ ಪಂತೆರ ಕುಡ್ಲದ ಪುರ ಪೌನುಡು ಐತಾರ ಮಾಂಬಾಡಿ ಶಿಷ್ಯರ್ನ ಸಭೆ ಗುರುವಂದನಾ ಕಾರ್ಯಕ್ರಮಟ್ಟು ಆಶೀರ್ವಚನ ಕೊರಿಯರ ಕುಡ್ಲದಪುರ ಪೌನುಡು ಐತಾರ ಮಾಂಬಾಡಿ ಸುಬ್ರಹ್ಮಣ್ಯ ಭಟ್ರಿನ ಶಿಷ್ಯರ್ನ ಸಭೆ ಬೊಕ್ಕ ಗುರುವಂದನದ ಲೇಸ ಅಟ್ಟಣೆ ಆದಿತ್ತಂಡ ಕದ್ರಾ ನವನೀತ ಶೆಟ್ಟಿ ಮಾಂಬಾಡಿ ಸುಬ್ರಹ್ಮಣ್ಯ ಭಟ್ರಿನ ಬಗೆಟ್ ಮೆಚ್ಚುಗೆದ ಭಾಷಣ ಮಲ್ತದ ಐನ ಮೇಳುಲಿಡ್ 20 ವರ್ಷ ತಿರ್ಗಾಟ ಮಲ್ತಿನ ಮಾಂಬಾಡಿ ಹಿಮ್ಮೇಳ ಕ್ಲಾಸ್ ಮಲ್ತದ ಪಾಕಜನ ಶಿಷ್ಯರನ್ನು ತಯಾರು ಮಲ್ತಿದರೆಂದು ಪಂಡಿರ ಯಕ್ಷಗಾನದ ಆ ಒಂಜಿ ಪರಂಪರೆದ ಅಪಗ ಇತ್ತಿನಂಚಿನ ಕಲಾವಿದರ ನಕುಲು ಎಂಚ ಇತ್ತೇರು ಆ ಮೇಳ ಎಂಚ ಇತ್ತಂಡು ಕಡತೋಕ ಕೃಷ್ಣ ಭಾಗವತರ್ಲ ಆ ಮೇಳಡಿತ್ತೇರು 2 ವರ್ಷ ಮುಲ್ಕಿ ಮೇಳಡು 2 ವರ್ಷ ಕೂಡ್ಲು ಮೇಳಡು ಕುಬಣೂರು ಶ್ರೀಧರ್ ರಾಯರ್ನ ಯಜಮಾನಿಕೆದ ಮೇಳಡ್ಲಿತ್ತೇರಾರು 1 ವರ್ಷ ಧರ್ಮಸ್ಥಳ ಮೇಳಡು 3 ವರ್ಷ ಕದ್ರಿ ಮೇಳಡು ಇಂಚ 5 ಮೇಳಡು 20 ವರ್ಷ ಕಲಾ ವ್ಯವಸಾಯ ಮಲ್ದಿನ ಬಿನ್ನರ್ನ ಸೇರಿಗಡ ಎಡನೀರು ಮಠಾಧೀಶರು ಶ್ರೀ ಕೇಶವಾನಂದ ಭಾರತಿ ಸ್ವಾಮೀಜಿಯರು ಇತ್ತದ ಮಾಂಬಾಡಿ ಸುಬ್ರಹ್ಮಣ್ಯ ಭಟ್ರಿಗ ಅರೆನ ಬಡಿದಿನ ಒಟ್ಟುಗು ಶಿಷ್ಯರು ತಮ್ಮನದ ಮರ್ಯಾದಿ ಮಲ್ತೆರ ಮಾಂಬಾಡಿ ಸುಬ್ರಹ್ಮಣ್ಯ ಭಟ್ರು ಕಾರ್ಯಕ್ರಮವನ್ನು ಉದ್ದೇಶಿಸಾದ ಕೇಶವಾನಂದ ಭಾರತಿ ಸ್ವಾಮೀಜಿಯರು ಆಶೀರ್ವಚನ ಕೊಡ್ದು ಪರವು ಕಲ್ಪಾಯಿನ ಗುರುಕ್ಲೆಗ್ ಮರ್ಯಾದಿ ಮಲ್ತಂಡ ಶಿಷ್ಯರ್ನ ಮರ್ಯಾದೆ ಹೆಚ್ಚುಂಡು ಮಾಂಬಾಡಿ ಶಿಷ್ಯರು ಬಾಕಿದಕ್ಲೆಗ್ಲ ಆದರ್ಶ ಆಯರೆಂದು ಪಂಡಿರ ಅದನ್ನೇ ನಾನು ಚರವಣ ಮಾಡಬೇಕು. ಕಾಲ್ನಡಿಗೆಯಲ್ಲಿಯೇ ಕೆಲವು ಸಲ ಹೋಗಿ ಹಲವಾರು ಶಿಷ್ಯರನ್ನು ಮುಂಚಿನ ದಿವಸ ರಾತ್ರಿ ನಿದ್ರೆ ಬಿಟ್ಟರೂ ಕೂಡ ತನ್ನ ಕರ್ತವ್ಯ ಅಂತ ತಿಳ್ಕೊಂಡು ಮಾಡ್ತಾ ಇದ್ದಾರೆ ಇತ್ಯಾದಿ ಎಲ್ಲ ಪ್ರಶಂಸೆಯನ್ನು ನೀವು ಕೇಳಿದ್ದೀರಿ. ಅದು ಪ್ರತ್ಯಕ್ಷವಾಗಿ ನಾವು ನೋಡಿದ್ದೇವೆ. ಈ ವೇದಿಕೆಯಲ್ಲಿ ಸಹೃದಯಗಳು ತುಂಬ ಉತ್ತಮವಾಗಿ ಮಾತಾಡಿದರು. ಯಕ್ಷಗಾನ ಅಕಾಡೆಮಿದ ಮಾಜಿ ಗುರ್ಕಾರ್ಯರು ಬೊಕ್ಕ ಮಾಜಿ ಶಾಸಕರು ಕುಂಬ್ಳೆ ಸುಂದರ್ರಾವ್, ಭಾಗವತಿಯರು ಪುತ್ತಿಗೆ ರಘುರಾಮ್ ಹೊಳ್ಳ, ನಾರಾಯಣ ಹೆಗಡೆ ಒಡಿಪು, ಪದ್ಯಾಣ ಶಂಕರನಾರಾಯಣ ಭಟ್, ಹರಿಕೃಷ್ಣ ಪುನರ್ಹೂರು, ಪಟ್ಲ ಸತೀಶ್ ಶೆಟ್ಟಿ, ವಿಶ್ವ ವಿನೋದ್ ಬನಾರಿ, ಜಿಕೆ ನಾವಡ ಬಾಯರ್, ರಮೇಶ್ ಟಿಎನ್, ಸಿರಿಬಾಗಿಲು ರಾಮಕೃಷ್ಣಮಯ್ಯ, ಹರೀಶ್ ಬಳಂತಿ ಮೊಗೇರ್, ಎಸ್ಎನ್ ಭಟ್ ಬಾಯರ್ ಪಾಲ್ದೆತೊಂಡೆರ.